ಸೊಲುಮೆಲ್ ಮಾತೆರೆಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಎಂಕ್ಲಿನಿ ಸುದೆಕ್ ಪೋಯಿನ ಸುದೆಟ್ಟಂತೆ ಕನಕ್ ಕಟ್ ಮಲ್ಪುಗ ಪಂದ ನುಂಗುದ್ನ ಮರಿಯಲಡು ಬೊಲ್ಲುಡು ಬರ್ಪುನ ತವೇನು ಕಟ್ ಮಲ್ಪುಗ ಅಂದ್ ಬತ್ತ ಮೋಡ ಉಂಡು ಬರ್ಸ ಬರ್ಪುಂಡು ಇನಿ ಮಾತ್ರ ನೆಟ ಪೂರ ದೊಂಬುಗು ಪೂರ ನುಂಗುದು ನತ್ತಲೆ ಮೋಡ ಒಂದು ಸೈಡ್ ಮೋಡ ಉಂಡು ಒಂದು ಸೈಡ್ ಬಾನ ಕ್ಲೀನ್ ಉಂಡು ನೆಟ ಮೋಡ ಇಂಚೆ ಸೈಡ್ ಕ್ಲೀನ್ ಉಂಡು. ಒಂದೊಂದು ಗಿಡದ ತೂತರ ಒಂದು ಇಂಚಿನ ಪನ್ಪೇರು ಬಂಡ ಮುಂಡೆವುದ ಗಿಡ ಪನ್ಪೇರು ಮುಂಡೆವು ನೆಟ್ಟೊಂದು ಕಾಯಿ ಪೂರ ಹಾಪುಂಡು ಗುಜ್ಜದಲ್ಲ ಕಾನೆ ಎಲ್ಲ ಮುಲ್ಪೊಂಜುಂಡು ಅವು ಕಟ್ ಆತದೆ ಆ ಕಟ್ ಮಾಲ್ತು ನನ್ನದನ್ನ ನನಂಜುಂಡು ಮುಲ್ಪ ಮಲ್ಲ ಉಂಡು ಗುಜ್ಜದಾತೆ ಮಲ್ಲ ಉಂಡು. ಒಂದು ಪಜೆ ಮಲ್ಪೇರು ನೆತ್ತ ಪಜೆಟ್ ಪಜೆ ಎನ್ನ ದೊಡಮ ಮಲ್ತು ಅಂತೀರು ಪಜೆ ಎಡ್ಡೆಗೆ ನೆತ್ತ ಮುಂಡೆವುದ ಒಲಿತ್ತ ಪಜೆ ಎಂದು ಮಲ್ಪೆದೇರು ದೊಡಮ ಅಯ್ಯನ್ನು ಕಟ್ ಮಲ್ತು ಕೊನಪೋದು ನುಂಗರ ಪಾಡ್ದು ಆಯ್ತು ಮುಳ್ಳು ತುಲೆ ಎಂಚಿನ ಮೂಜಿ ಸೈಡ್ ಮುಳ್ಳುಂಡು ಆ ಮುಲ್ಪ ಅಂಚಿಡಿಂಚಿಡು ಬುಕ್ಕ ಆಯ್ತು ಆಡಿತ್ತ ಸೈಡ್ ನೆಟೆ ಅವಲ ಮುಳ್ಳು ತಾಗಂಡ ಮಿನಿ ಬಾರಿ ಕಿರ್ಮುನವು ತಾಗದವನು ಈ ಕೈಟ್ ಮಿನಿ ಒರಿಂಡ ಬಾರಿ ಜಾಗ್ರತೆ ಕಟ್ ಮಲ್ತು ಕೊನಪೋದು ನುಂಗದು ದೊಡಮ ಮಲ್ತು ಅಂತೀರು ಪಜೆ ಎಂಕ್ಲೆ ಪುರ ಮಲ್ತದು ಕೊರ್ಪೆದೇರು ಇಂಚ ಉಂಡು. ಮೂಲೊಂಜಿ ಕಡೆಟ್ ಪಂಜಿ ಜೆಪ್ಪುನ ಜಾಗೆ ಉಂಡು ತೋಜ್ಪವೆ ನೆಟ ಎಂಕ್ಲೆ ನೆಟ ಪಂಜಿಲ್ ಪೂರ ಜಾಸ್ತಿ ಸುದೆ ಬರಿಯತ್ತ ಅಂಚ ಓಂಟೆದ ಬಲ್ಲೆದ ಅಡಿಟ್ ಜೆಪ್ಪುನ ಇಂಚ ಓಂಟೆದ ಬಲ್ಲೆ ಅಂಚ ಮಲ್ಲ ಉಂಡು. ಓ ನೆಟ ಜೆಪ್ಪುವ ನೆಟ ಜೆಪ್ಪುನ ರಾತ್ರಿ ಕಾಂಡಲಕ್ಕದು ಪೋಪಲಕ್ಕೊಂದು ಬರ್ರ ಪೋಡಿಗೆ ಪಗೆಲ್ಡೆಲ್ಲ ತೂರ ತಿಕ್ಕುನ್ನಟೆ ಪಂಜಿಲೋರರ ಕತ್ತಲೆಗಂತ ಇಲ್ಲದ ಅಡೆಮುಟಲ ಬರುಪ ಮುರನೆಂತ ಬರ್ಸ ಬತ್ತ ನಂಜಿ ರಡು ಸರ್ತಿ ಅಂಚ ಒಂತ ನೀರುಂಡಿತ್ತೆ ಸುದಿಟ್ಟೆ ಅಂಕಲ್ ನೈಜನ ನೀರು ಎತ್ತಜಿ ದಾಲ ನೀರು ಎತ್ತಜಿ ಇತ್ತನೆಟ ಕುಂಟು ಅಲ್ದರ ಆಪುಂಡು ಸುದೆಕ್ ಬತ್ತುಂಡ ಇಂಚ ಪಾದೆ ಅಂತ ನೀರು ತೋಜುಂಡು ಪಾದೆ ತೋಜುಂಡು ದಿನ ಫುಲ್ಲು ತೋಜೊಂದುಂಡು ನೀರು ಎತ್ತಜಿ ಅಂಚೆ ಮಲ್ಲ ಗುಂಡಿ ಮುಲ್ಪ ಮಾತ್ರ ನೀರು ನೆಟ ಪೂರ ಓ ನೆಡೆ ಸೈಡ್ ಪೂರ ಆಜಿಂಡು ಅವಳು ದುಂಬು ಒಂತೆ ಕಾರುಡು ಒಂಜಿ ಪಾದೆ ತೋಜುಂಡು ಅಲ್ಪ ಒಂಜಿ ಗುಂಡಿ ಮಲ್ಲ ಗುಂಡಿ ಏತ ಆಲು ನೀರುಂಡು ಪನ್ಪೆರು ಅಲ್ಪ ಅಲ್ಪ ಮಾತ್ರ ನೀರು ಆಜುಜಿ ಆಂಡ ಅಲ್ಪ ಕುಂಟು ಪೂರ ಅಲ್ದರ ಆಪುಜಿ ಗುಂಡಿ ಆತ ಅಂಚ ನೆಟ ಪೂರ ಶೋಕ ಆಪುಂಡು ಅಲ್ದರ ಕಲ್ಲು ಮಸ್ತ್ ಮಲ್ಲ ಮಲ್ಲ ಪಾದೆ ಕಲ್ಲು ಲೆಪ್ಪುನ ಎಂಕಲ್ನ ಮುಲ್ಪದ ಸುದೆಟ್ಟು ಕೆಲವು ಸುದೆಟ್ಲೇರು ಕಲ್ಲು ಎಪ್ಪುಜಿ ಇಂಚ ಮಲ್ಲ ಮಲ್ಲ ಎನ್ನ ಕಂಡನಿ ಕನಕ ಕಟ್ಟು ಮಲ್ಪುಂತಲೆ ಮಿಷಂಡ್ ಒಂಜಿ ರಡ್ಡು ಮೂಜಿ ಕನಕ ಮಲ್ಲ ಮಲ್ಲ ಇತ್ತಲೆ ಅಲ್ಪ ಬೊಲ್ಲೋಡು ಬರ್ಪುನ ಮರಿಯಲಡು ಅಯ್ಯನು ಕಟ್ಟು ಮಲ್ತು ಕೊನೆ ಇಲ್ಲಾಗ ಒಂದು ಗಂಟೆ ರಡ್ಡು ಮುಕ್ಕಾಲಾಂಡು ಮೋಡ ಫುಲ್ಲು ಬರ್ಸ ಪಣಿ ಬನಿ ಬರ ಸ್ಟಾರ್ಟ್ ಆಂಡು ಈ ಸೈಡ್ ಎಂಕಲಂದು ಉತ್ತರ ದಿಕ್ಕು ಇಂಚಿ ಮೋಡ ಬೂರ್ನುಂದಂಡ ಬರ್ಸ ಇಂಚಿ ಬರ್ಪುಂಡು ಲೆಕ್ಕ ಇದು ಬರ್ಸ ಬರ್ತುಂದಂಡ ತುದಿಟ್ಟು ನೀರು ಬರ್ಪುಂಡು ಮಲೆಟ್ಟು ಬರ್ಸ ಬರ್ಪುಂಡು. ಬರ್ಸ ಬರ ಸ್ಟಾರ್ಟ್ ಅಂತಲೆ
ಯಾಕಂದ್ರೆ ಮೋಡ ಇತ್ತು ಅನ್ಸುದಿಟ್ಟು ತುಚ್ಪಾಯನ ಬರ್ಸ ಬುಲ್ಲ ಬತ್ತನು ಮಾತ್ರ ಅಂತೆ ಕೂಲಾಂಡು ತೆಡಿಲು ಬರ್ಸ ಬತ್ತಂದು ಸಾಧಾರಣ ಬತ್ತನ ನೆಟೆ ನೀರು ಬೂದು ಖುಷಿ ಅಂತು ನಾವು ಇತ್ತ ಬರ್ಸ ಒಂತೆ ಕಡಿಮೆ ಉಂಡು ಆಂಡಲ ಮೋಡ ಬಂಡ ಮೋಡ ಒಂದು ಬೇತೆ ಅಂಚಿ ಸೈಡ್ ಎಲ್ಲ ಬರೋಂದುಂಡು ಬೇತೆ ಕಡೆ ಇಟ್ಟು ಅಂಚಿ ಸೈಡ್ ಒಂತೆ ದುಂಬುಕಾಯಿ ಒಂದುಂಡು ಕೂಡ ಮೋಡ ಅಂಚಿ ಕತ್ತಲೇನೆ ತೋಜುಂಡು ಸೊಲ್ಮೇಲು ಯಾನೊಂದು ಮುರಾಂದ ವೀಡಿಯೋ ನೀನು ಕಂಟಿನ್ಯೂ ಕೊಯ್ಕ ನಮ್ಮ ಪೂದು ಅಂತ ನೀನು ಬರ್ಸ ಬರ್ಪ ನಾವು ಪಾಡ್ದಿತ್ತು ತಂದಿನಿ ಪುಲಿ ಕೊಯ್ಕ ಅಂದ ಪಿದಾಡ್ನಿ ಇಪ್ಪನ ಇಲ್ಲದ ಬರಿಟ್ಟೆ ಉಂಡು ನೆಟ್ಟು ಒಂಜಿ ಪರ್ನರ್ ಪುಲಿ ನೆಟ್ಟು ಒಂಜಿ ಪರ್ನದುಂಡು ನೆಯ್ಯಿತ್ತು ಪರ್ನದು ಕಾಯಿಲ ಕೊಯ್ಯಿತ್ತು ಬುರುಂಡು ಪೂರ ಮಂಗಿರ್ಲು ತಿಂತ ಪುನರ್ ಪುಲಿಗೆ ಇಲ್ಲದ ಬರೀ ಏತು ಪಾಡ್ದು ತುಲೆ ತಿಂದದು ಬುರ್ಚಿ ಮಂಗೆ ತಿಂತು ನಾವು ಇಲ್ಲದ ಬರೀ ಇಪ್ಪುನ ಮರಟ್ಲುಂಡು ಆಂಡ ಕಾಯಿ ಮಂಗೆ ತಿನ್ನೋದನ್ನ ವಸ್ತು ಹೆಜ್ಜ ಅಂದು ಒಂಜಿಲ ಹೂವೆಲ್ಲ ಬುಡ್ಪುಜ ಒಂಜುಂಡು ಬ್ರಿಂಜಾದ ಪೂವು ಮುತ್ತೈದೆ ಪೊಂಜೋನ ಒಂಜಿ ಪೂ ಅಲ್ಲ ದಿವಡಿಗೆ ಒಂದು ತಿಕ್ಕಂಡ ಬಾರಿ ಪರಿಮಳದ ಪೂ ಮರತಲಿ ಎತ್ತೆತ್ತರ ಮಲ್ಲ ಆತನು ತೋಜಿಡಿಜ್ಜ ಎಲ್ಲ ಆತನು ಉದ್ದ ನೆಟ್ಟು ಸುಮಾರು ಉಂಡು ರೆಂಜೆದ ಗಿಡಕ್ಕೂ ಮರ ಪುರ ಮುಳ್ಳು ಅನಾನಸ್ತ ಗಿಡ ಉಂಡೆ ತುಲೆ ಮಸ್ತ್ ಗಿಡಕ್ಕುಲ್ಲ ಮುಗಿ ನಡ್ತಾನೆ ಅಂಕಲು ಆ ಒಂಜಿ ಆಯ್ತಾ ಒಂಜಿ ಗಿಡ ನಡ್ನೆ ಉಂಡು ಗಮ್ಮಂತ ಆಪಂಡೈತ ಅಂಚನೆ ಮುಳ್ಳು ಒಂಜಿ ನಡ್ತಾನೆ ನಾವು ಸುಮಾರು ಆತಂಡು ಕಡೆ ಸುಮಾರು ಅಲ್ಪರ್ದು ಇಡೇ ಮುಟ್ಟುಂಡು ಮುಲ್ಪ ಈತೆ ಅತ್ತ ನನಲುಂಡು ಅಂಚಿಗೆ ಮುಲ್ಪಲುಂಡು ಆಂಡ ಒಂಜಿಲ ಅನಾನಸ್ ಇಜ್ಜಿ ಮಂಗೆ ಕೊನತ್ತುನ ಒಂಜಿ ಅವರ ಗೊತ್ತಿ ಜಾಯ್ನ ಇನ್ನು ಪೂರಾ ಮಂಗೆ ಕೊನಪ್ಪುನಾಗ ಎಲ್ಲಿಲ್ಲ ಆಯ್ತಲ್ಲ ಲತ್ತಿಪ್ಪುನಾಗನೆ ಕೊಯ್ದು ಕೊನಪ್ಪ ಇಂಚಿನ ಮಲ್ತಂದು ಆಯ್ಕೆ ಏನ ಮುಚ್ಚಿದ ಬಿಟ್ಂಡಲ್ಲ ಹೂ ಅನ್ಲಕ ಮುಚ್ಚಿದ ಬಿಟ್ಂಡಲ್ಲ ಕೊನಪ್ಪನೆ ಇಜ್ಜಿ ಮುಲ್ಪಲ ಇತ್ತನೆ ಇಜ್ಜಿ ಪೂರ ಕೊಯ್ತ ಮುಲ್ಪೊಂಜಿ ಇತ್ತಂಡು ಆಯ್ಕೆ ಇಂಚ ಕುಂಟು ಪಾರ್ದಿತ್ತೇರ ಅಪ್ಪನಗನ್ನ ಅವೆಲ್ಲ ತಿಂತಂಡು ಇಜ್ಜಿ ಅವೆಲ್ಲ ಕೊನದೆ ಹೋಗ್ತಂಡು ಮುಲ್ಪೊಂದು ಯಾಸೆಗೆ ತಿನ್ನರ್ಲ ಇಜ್ಜಿ ಮುಲ್ಪೊಂಜಿ ಕುಂಟು ಪಾರ್ದರಿ ನಾವು ಉಂಡ ತುಕ್ಕ ಮುಲ್ಪೊಂಜಿ ಉಂಡtle ಇಂಚ ಪಾರ್ದಿತ್ತಂಡಲ್ಲ ಕುಂಟು ಐನ್ ದೆತ್ತದು ಕೊನಪ್ಪ ಕಟ್ ಮಾಡ್ತದೆ ಉಂಡು ಅಲ್ಪ ಉಂಡು ಹೂವೈತೆ ಉಂಡು ಪೂರ ಉಂಡು ನೆಟ್ಟು ಇಡೀ ಅವೇ ಪೆರಂಗಲ ಕಾಯ್ದಾನೆ ನೆಟ್ಟಲ್ಲಿ ಇಜ್ಜಿ ಗಿಡ ಮಾತ್ರ ಉಂಡು ಮಸ್ತ್ ಗಿಡಕ್ಕುಲ್ಲ
ಮುಲ್ಪ ಒಂಜಿತ್ತಿನಟೆ ಅದ ಪೂರ ಎರಡು ಮುಚ್ಕೊಳೋದು ಬೋತ ಮುಲ್ಪ ಒಂಜಿ ಉಂಡು ನಾನು ಒಂಜಿ ಉಲ್ಪನಟ ಇತ್ತಳು ಅಲ್ಪ ಮುಲ್ಪ ಲಂಚನೆ ಮಲ ಮಲ್ಲ ಗಿಡಕ್ಕಲು ಮುಲ್ಪ ಮಲ ಮಲ್ಲನೆ ಹಾಪುನ ಪೆರಂಗಲ್ ಅಲ್ಪ ಸಿಂಪಲ್ ಅಲ್ಪ ಒಂಜಿ ಉಂಡು ಒಂತೆ ಮಲ್ಲ ಉಂಡು ಒಂಜಿ ಮಲ್ಲಕ್ಕೆ ಪೂರ ತಿಂತ ಈತ ಪುನರ್ ಪುಲಿ ತಿಕ್ಕೊಂಡು ಒಂದು ಈತು ಕೊಯ್ನಾಗ ಬೂರ್ನ ಕಾಯಿ ಕಟ್ ಮಾಡ್ತನು ನುಂಗರ ದೀಪ ಬಿತ್ತು ಸಪ್ರೇಟ್ ಮಾಡ್ತೀನಿ ನಾನು ಒಂದು ಕ್ಲೀನ್ ಉಂಡಂತೂದು ಕೆಲವು ಸರಿ ಆಯ್ತು ಪುರಿ ಇಪ್ಪುಂಡು ಇನ್ನು ಶರ್ಬತ್ ಮಾಡ್ಬಿಡಪ್ಪು ಒಡ್ಡೆ ಬೇತಿದ್ದಕ್ಕ ಈತ ಕಟ್ ಮಾಡ್ಕೊಂಡು ಇದು ನೀರು ತಗೊಳ್ತೀನಿ ಕ್ಲೀನ್ ಮಾಡಿ ಬೇರೆ ಮಾಡುದ ನೂರಾನಿ ಕಟ್ ಮಾಡ್ತು ಪಾರಿದ್ದಿಲ್ಲ ನುಂಗರ ನಲ್ಲ ನಾಳೆ ಎತ್ತ ನೀನು ಚಕ್ಲಿ ಕಟ್ ಮಾಡ್ತಿದ್ದು ನುಂಗರ ಪಾಡ್ದು ಹಾಕೊಂಡು ದೀನಿ ಪಾಡ್ಯ